ಹಲೋ ಫ್ರೆಂಡ್ಸ್, ಮಾತಾಡೋದು ನಮಸ್ಕಾರ. ಇನ್ನಿತುಲೆ ಎನ್ನ ಮುದ್ದು ಮಗಳನ 9th ಮಂತದ ಸೆಲೆಬ್ರೇಷನ್ ಮಂತದಲ್ಲ ತುಲೆ ಇಂತೊಂಜಿ ಕಾನ್ಸೆಪ್ಟ್ ಪಂಡ ಇಂಕ್ಲ ಒಂಜಿ ಪೈಂಟಿಂಗ್ ಮನ್ಪುನಂಚಿನ ಒಂಜಿ ಕಾನ್ಸೆಪ್ಟ್ ಮಂತದಿಲ್ಲ ತುಲೆತೆ ಈ ರೀತಿ ಇಂಕ್ಲಾಗಿತ್ತೆ ಸೆಟ್ ಮಂತದ ಪುಲ್ಲ ತುಲೆ ತುಲೆ ಮೂಳು ನೀಟದು 9 ಮಂತ್ ಎಂಕ್ಲ 9 ಬರೆತ ತುಲೆ ಒಂದು ಎಂಕಲ್ನ ಒಂಜಿ ಪೈಂಟಿಂಗ್ ಒಂಜಿ ಬೋರ್ಡ್ ಉಂದು ತುಲೆ ಜಸ್ಟ್ ಆಳು ಬರ್ಪಣೆ ಮೂಲು ಕುಲ್ಲು ಬಲಾಲು ಎಂಕಲ್ನ ಬಂಗೊಟ್ಟಿ ತುಲೆ ಒಂದು ಎಂಕಲ್ನ ಪೈಂಟಿಂಗ್ ದ ಈ ರೀತಿ ಬ್ರಷ್ ತೀದು ಈ ಒಂಜಿ ಜಾಗಡ್ ಇಂಕ್ಲ ಬಂಗುಟ್ಟಿ ಬತ್ತದ ಕುಲ್ಲು ಬಾಲು ಇಲ್ಲ ವೆಂಚ ಬರ್ಪುಣ ನಮ್ಮ ತೂಕ ಓಕೆ ತುಲತೆ ಈ ರೀತಿ ರೆಡಿ ಆದ ಎಂಕ್ಲ ಒಂಜಿ ಔಟ್ಲುಕ್ ಇತ್ತೆ ತುಲೆ ಕರೆಕ್ಟ್ ಆಯ್ನ ಒಂಜಿ ರೆಡಿ ಮಂತೀತ ಸೊ ನನ್ನ ನಮ್ಮ ಎಂಕ್ಲ ಬಂಗುಟ್ಟಿ ಬತ್ತದ ಕುಲ್ಲು ನಂಚಿನ ಏರ್ಪಾಡು